ದಾದಾ ಮಗ ಅಪ್ಪ ನಾನು ಶಾಲೆ ಹೋದಾರಪ್ಪ. ಆ ಮಗ ಇನಿ ಐತಾರತ ನಮಗೆ ಶಾಲೆ ಬೋತೇತ ಇನ್ನಿದಾನೆ ಐತಾರ ಶಾಲೆ ಮಿನಿ ಸ್ಪೆಷಲ್ ಕ್ಲಾಸ್ ಉಂಡು ಅದಾನೆ ದಾದಿ ಎನ್ನ ಬಗ್ಗೆ ಬುತ್ತಿ ಕೊಡತ್ತೇನಾ ಇದ್ಯೆ ನಿಕ್ಕೊಂಜಿ ಸೀರಿಯಲ್ ದ ಮರ್ಲದಿ ಆಯ್ಕೊಂಜಿ ಬುತ್ತಿ ಕೊಡ್ದು ಕಡ್ಬಿಟ್ರ ಅಪ್ಪಚ ನಾನು ದಾದಿ ಒಯ್ಕಿಲ್ಲ ಟೀಚರ್ ಕೊಂಜಿ ಫೋನ್ ಅಂತ ಬಂತೆ ಬಯ್ಯ ಮುಟ್ಟ ನಾ ಮಧ್ಯಾಹ್ನ ಬಂದೆ ನಮಸ್ತೆ ಟೀಚರ್. ನಮಸ್ತೆ. ನಾನು ಉದಯನ ಅಪ್ಪ ಪಾತಿರ್ನಿ ನೀ ಶಾಲೆ ಮಧ್ಯಾಹ್ನ ಮುಟ್ಟನ ಬಯ್ಯ ಮುಟ್ಟನ ಎನ್ನ ಮಗ್ಗಿ ನೀ ಬುತ್ತಿ ಕೊನೊಚ್ಚಿ ಎನ್ನ ಮಗೆ ಬುಕ್ಕ ಬಲ್ಪುಲ್ ಹಾಕೋದು ಬ್ಯಾಗ್ ಹೊಡೊಂದು ಶಾಲೆ ಪೋಪೆ ಬಂದು ಪೋತೇತ ಟೀಚರೇ ನಾನು ವೈಕಲ ವಿಚಾರಣೆ ಮನ್ಪೆ ಅವೇ ಟೀಚರೇ. ಸರಿ ಟೀಚರೇ ಯಾವ ಸರಿ ಬಿಡಿ ಬಿಡಿ ದೂರ ಪೋಯಿ ಶಾಲೆ ಪೋಪೆ ಅಂದು ಬಲ್ಪುಲ್ ಹಾಕೊಂಡು ಹೋಗ್ತೀವಿ ಬುತ್ತಿಲ್ಲ ಕೊನೊಚ್ಚಿ ಸುಧನ ಕ್ಲಾಸಲ್ಲಿ ಇಜ್ಜಿದೆ ದೂರ ಹೋಗ್ತೀನಿ ವೈಕಲ ನಾನೊಂದು ಬರ್ತೆ. ಹಲೋ ಏನು ಬರ್ತೆ ಬರ್ತೆ ഞാനപ്പോൾ സുന്ദു ಬಂದು ಶಾಲೆಗಿಂದು ಬಂದು ಬರ್ತೆ ಮಾರೆ. 5 minutes later. ಹೌದಾದಿ ಒಂದು ಇದೊಂದು ತಿನ್ನೊಂದ ಹೌದಾಯ್ತು ಎಡ್ಡೆ ತಿನ್ನಲ್ಲ ಎಡ್ಡೆ ಖುಷಿಯಾಗು ದಾದಿ ಅವು ನಮ್ಮ ನಾನು ಆಪುಜಾತೆ ದಾದಿ ಎಂದು ತರೆ ತಿರ್ಗಲಿ ಕಾಪುಂಡು ಬಾಯಿಡು ಪೂರ ನೀರು ಬತ್ತನಳಿ ಕಾಪುಂಡು ತರೆಬೇನೆ ತಾಯ್ಕೊಂಡು ತರೆ ಇರ್ತೇನೆ ತರೆ ಬಂದಿ ದಾದನ ಮಗ ಲಕ್ಕು ಬಾಲೆ ಲಕ್ಕು ದಾದನ ಮಗ ದಾದದಿಂದ ಮಗ ಶಾಲೆ ಬಬ್ಬ ದಾದ ಬಂತು ಬತ್ತ ದಾನ ತಿಂತಿದ್ದಿ ಮುಖದಾಯ ಅಂಚವಂತ ಮೊನ್ನೆ ಮಗ ಮೊನ್ನೆ ಕೊರಿಯೆ ರೋಹನ್ ಅಂದ ಬೀಜ್ನ ಬಿಟ್ಟಿಗೆ ಸರೆ ತಿರ್ಗ ಸ್ಟಾರ್ಟ್ ಅಂದ ಮಗ ಲಕ್ಕ ಬಲ ಅಲ್ಲ ಬೈ ಮಗ ದಾದ ಮಗ ಇಂಚ ರೀತಿಯಲ್ಲಿ ಪ್ರಯಾಣ ಬೋಡ ಮಗ ತಿಂತಿದ್ದಪ್ಪ ನಾನಲ್ಲ ಮಗ ತಪ್ಪದ ಮಗ ತಪ್ಪಂದು పండే తింటుంది కంపెనీకి ఫ్రెండ్స్ ಜಾಸ್ತಿ ಸೇರೊಚ್ಚಿ ಬಂದು ಆಂಡೆಲ್ಲ ಪಾಕೆಟ್ ತೇಂದ ನಿನ್ನ ಲೈಕ್ ಏ ಹಾಳು ಮಾಡ್ಕೊಂತಿದ್ದಪ್ಪ ಮಗ ನನಗೆ ಮನ್ಸಿದಪ್ಪ ಅಂತ ಅವ ಮಗ ನಿನ್ನ ಬುದ್ದು ಬರ್ಬೇಕಲ್ಲ ಎಂಕಲ್ ಒಂಜಿ ಶಾರ್ಟ್ ಮೂವಿ ಮಲ್ತದ ಓ ಪಂಡ ಸಹವಾಸ ದೋಷ ಬಂದ ಒಂಜಿ ಶಾರ್ಟ್ ಮೂವಿ ಮಲ್ತದ ಎಂಕ್ಲು
ಮಲ್ತನ ಇಟ್ಟು ಒಬ್ಬೇ ತಪ್ಪಿತ್ತು ಒಬ್ಬೇ ಪ್ರಾಬ್ಲಮ್ ಇತ್ತು ಪಲ್ಲೆ ಕಮೆಂಟ್ ಮಾಡ್ಲಿ ಎಂಕಲ್ ಒಂಜಿ ಸ್ಮಾಲ್ ಟ್ರೈ ಆದಿತ್ತು ಅಂಚ ಎಂಕಲ್ನೊಟ್ಟಿಗೆ ರಾಜೇಶ್ ಅನ್ನೆ ಬುಕ್ಕ ದರ್ಶನ್ ಅನ್ನೆ ಬುಕ್ಕ ಪವನ್ ಅನ್ನೆ 4 ಜನ ಸೇರಿದೆ ಎಂಕಲ್ ವೀಡಿಯೋ ಮಾಡ್ತಾರೆ ಯಾನೆಲ್ಲ ಸೇರಿದೆ ಅಂಚ ಆ ವಿಡಿಯೋ ಇಷ್ಟ ಆಯ್ತು ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಸಪೋರ್ಟ್ ಮಾಡ್ತದೆ ಇಪ್ಲೆ ನೆಕ್ಸ್ಟ್ ಪ್ಲೇ ಎಂಕಲ್ ಅಂಚನೆ ವೀಡಿಯೋ ಮಾಡ್ಪಾರ ಟ್ರೈ ಮಲ್ಪ ಬನ್ನೊಂದು ಎಂಕಲ್ ನಂಗೆ ಎಲ್ಲಿಯ ವೀಡಿಯೋಗು ನಿಕ್ಲ ಮಲ್ಲ ಸಪೋರ್ಟ್ ಪಡ್ಕೊಂಡೊಂದು ಬಾಯ್ ಟಾಟಾ.